ಗುಡ್ ಈವ್ನಿಂಗ್ ಮಾತರಿಕ್ಲ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೂಂದುಲೆರಿಂದಡ ಸಬ್ಸ್ಕ್ರೈಬ್ ಮಲ್ಚಾಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಚಾನಲ್ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ ಇನಿ ಅನ್ ಮಲ್ಪುನ ರೆಸಿಪಿ ಚಿಕನ್ದ ಸ್ಪೆಷಲ್ ರೆಸಿಪಿ ಮಲ್ತೊಂದುಲ್ಲೆ ಮಸ್ತ್ ಈಸಿ ಉಂಡು ಅಂಡ ಒಂದು ಚಪಾತಿಗ್ ಮಸ್ತ್ ಎಡ್ಡೆ ಆಪುಂಡು ನಿಕುಲರು ಟ್ರೈ ಮಲ್ಪಲೆ ಎಂಚ ಮಲ್ಪುಂಡು ಪಂದ್ ತೋಜಾವೆ 1 kg ದತ್ತು ವಿತ್ ಬೋನ್ ಚಿಕನ್ಗೆ ತಂದೆ ಎಲ್ಲುತ್ತಾನೆ ಚಿಕನ್ಗೆ ತಂದಿನೇನು ಐಕಿತೇನು ಫಸ್ಟ್ಗೆ ಮಂಜುಲ್ದ ಪುಡಿ ಪಾಡುವೆ ಒಂದು ಅರ್ಧ ಸ್ಪೂನ್ ಅದು ಮಂಜುಲ್ದ ಪುಡಿ ಪಾಡುವೆ ಇತ್ತೇನಕ್ಕೇನು ಗರಂ ಮಸಾಲ ಪಾಡೊಂದುಲ್ಲೆ 1 ಸ್ಪೂನ್ ಅದು ಗರಂ ಮಸಾಲ ಪಾಡೊಂದುಲ್ಲೆನು ಸ್ಪೈಸಿ ಅದು ಮಲ್ಪೊಂದುಲ್ಲೆ ಅಂಚನೆ ಖಾರಕ್ಕೆ ಪೊಡಿ ತಿನ್ನತ್ತೆ ಮುಂಚಿದ ಪೊಡಿಲ ಪಾಡೊಂದುಲ್ಲೆ ಇತ್ತೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ತೆನ್ನಕ್ಕೆ ಕಸೂರಿ ಮೆತ್ತಿ ಪಾಡೊಂದುಲ್ಲ ಒಂದೈತೆ ಒಂಜಿ ಟೇಸ್ಟ್ ಮಸ್ತ್ ಎಡ್ಡೆ ಆಪುಂಡು ಒರ ಇಂಚ ಮ್ಯಾರಿನೇಟ್ ಮಲ್ತು ತೂಲೆ ರುಚಿಗೆ ಬೊಡಾಯಿನ ಉಪ್ಪು ತಾರಾಯಿ ಪಾಡಂದೇನೆ ಒಂದು ಚಿಕನ್ ಮಲ್ತೊಂದುಲ್ಲೆ ಏತೆ ಎಡ್ಡೆ ಟೇಸ್ಟ್ ಆಪುಂಡುಲ್ಲೆ ಒಂಜಿ ಅರ್ಧ ಕಪ್ಪು ದತ್ತು ದೈ ಪಾಡುವೆನು నేను ಪೂರ ಮಿಕ್ಸ್ ಮಲ್ಪೊಡು ಮ್ಯಾರಿನೇಟ್ ಮಲ್ತಿದ್ದೆ ಟೈಮ್ ಇತ್ತನಂತೆ ಪೊರ್ತು ದೀವೊಲಿ ನಾನು ಒಂಚೂರು ಪೊರ್ತು ದೀಪೆ ಇಚ್ಚಿನ ಅದಗದಗಲ ಮಲ್ಪೊಲಿಂದು ಗ್ಯಾಸ್ ಒಂಚು ಪಾಲ್ಸನ ದೀಪೇನೆ ನಾನು ಎಣ್ಣೆ ಪಾಡುವೆ ನಾನು ಓವ್ ಎಣ್ಣೆ ಪಾಡುವೆ ಅಂದೆಗಲೇ ಗೊತ್ತುನತ್ತೆ ನಾನು ಅಲ್ಲಂತೂ ಉರುಗ್ ಬತ್ತಿ ಬೊಕ ಜಾಸ್ತಿ ಅದೇ ಅಂತ ಅರ್ಧ ಎಣ್ಣೆನೇ ಯೂಸ್ ಮಾಡ್ತಂದುಲ್ಲೆ ಎಣ್ಣೆ ಬೆಚ್ಚಾಕಿನ ಎಣ್ಣೆಗೆ ಒಂದು ಅರ್ಧ ಸ್ಪೂನ್ ದತ್ತು ನೆಯ್ಲ ಪಾಡುವೆನು ರೆಡ್ ಟೇಸ್ಟ್ ಬರ್ಪುಂಡು ನೆಯ್ ತಂಚೆ ನೆಯ್ಟಿ ಒಗ್ಗರಣೆ ಕೊರ್ಲೇಕ ನೆಯ್ಲ ಲಾಯ್ಕದು ದಾತಂಡು ಕಾಯ್ದಂಡು ಎಣ್ಣೆಗೆ ಜೀರಾ ಪಾಡುಂಡೆ ಬೇರ್ ಸೊಪ್ಪು ಪಾಡುವೆ ಇತ್ತೇನೆ ನೀರುಳ್ಳಿ ಪಾಡೊಂದುಲ್ಲೆ ನೀರುಳ್ಳಿ 4 ನೀರುಳ್ಳಿ ಕಟ್ ಮಲ್ತಿಗೆ ತುಂಡೆ ನೆಕ್ ನೀರುಳ್ಳಿ ಒಂತೆ ಜಾಸ್ತಿ 4 ನೀರುಳ್ಳಿನ ಸಣ್ಣ ಕಟ್ ಮಲ್ತಿಗೆ ತಂದಿನೇನು ಒಂದಲ್ಲ ಕೆಂಪಾವಡು ಪಂದಿಚ್ಚಿ ಅದೋಡು ಫ್ರೈ ಆಂಡೆ ಯಾವುದು ಕೆಂಪನ ಮುಟ್ಟ ಫ್ರೈ ಮಲ್ಪೊಡು ಪಂದಾಲ ಹೆಚ್ಚೊಂದು ಮಾತ್ರ ಟೇಸ್ಟ್ ಒಂಜಿ ಇತ್ತು ಸೂಪರ್ ಆಪುಂಡು ಹೋಟೆಲ್ಡ್ ನಿಗುಲು ತಿನ್ಲಕ್ಕನೆ ಟೇಸ್ಟ್ ಆಪುಂಡು ಚಿಕನ್ದ ಎಣ್ಣೆಗೆ ತೇಜ್ ಪತ್ತ ಪಾಡೊಂದುಲ್ಲೆ ಒಂಜಿ ನೀರುಳ್ಳಿ ಅಂತ ಹದೋಟು ಬಾಡಿನ ಮುಟ್ಟ నేను ಚೂರು ಎಣ್ಣೆ ಫ್ರೈ ಮಲ್ಪೊಡು ಆತೆ ಕೆಂಪನ ಮುಟ್ಟ ಮಲ್ಪೊಡು ಅಂಚದ ಆಲೈಚಿ ನೀರುಳ್ಳಿ ಬಾಡ್ತಂಡು ತರೀತು ಮತ್ತೆ ಮ್ಯಾರಿನೇಟ್ ಮಲ್ತಿತ್ತಿನ ಚಿಕನ್ ಪಾಡೊಂದುಲ್ಲೆ ಎಣ್ಣೆಗೆ ನಾನು ಮ್ಯಾರಿನೇಟ್ ಮಲ್ತಿತ್ತಿನ ಮಸ್ತ್ ಎಡ್ಡೆ ಕಮ್ಮೆನ ಬರ್ಪುಂಡು ಕಸೂರಿ ಮೇಥಿ ಪಾಡ್ದೆ ಒಂದು ಸರಿ ಇಟ್ಟು ಬೇಯ್ತಾಯಿ ಬೊಕ್ಕ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು నేను ಕೊಡಿ ಕಡೆ ಸರಿ ಮಿಕ್ಸ್ ಮಾಡ್ತೇನೆ ವರ ನೀರುಳ್ಳಿ ದಾಲೆ ಮಿಕ್ಸ್ ಮಾಡ್ತಂದಿಚ್ಚಿಂದೇನೆ ಕಡೆ ಕೊಡಿ ಕಡೆ ಸ್ಪ್ರೆಡ್ ಮಾಡ್ತೆ ಅಕ್ಕ ಸ್ಲೋ ಗ್ಯಾಸ್ ಇಡುವುದೇನೆ ಬೇಯ್ಪೌಡು ಈ ತೆನಕ್ಕೆ ಬಾಯ್ದಿದ್ದು ಅಂತೆ ಬೇಯರೆ ಬಿಡ್ತೆ ಎಂಚ ಬೇಯೊಂದುಂಡು ಪಂದಂತೆ ನೀರು ಬಿಡುತ್ತೇನೆ ಇತ್ತೆ ಮಿಕ್ಸ್ ಮಲ್ಪೇನು ನೀರುಳ್ಳಿ ದೊಟ್ಟು ಸರಿ ಮಿಕ್ಸ್ ಮಾಡ್ತೇನೆ ಉಪ್ಪು ಸುರುಟೆ ಪಾಡೊಂದೆ ಅಂಚದು ಉಪ್ಪು ಪಾಡೋಡು ಬಂದಿಚ್ಚಿ ಈಗ ಟೇಸ್ಟ್ಗೆ ಕಮ್ಮಿ ಆದಿತ್ತುಂಡ ನಿಗು ಸುರುಟು ಪಾಡ್ದಿನ ಉಪ್ಪು ಪಾಡೋನುಂಡಿ ಇತ್ತೆ ಅನ್ನಕ್ಕೆ ಬಾಯಿ ಮುಚ್ಚಿದು ಕೊಡುವಂತೆ ಪೊರ್ತು ಬೇಯರ ಉಪ್ಪೆ ಸರಿ ಚಿಕನ್ ಬೇಯೋಡು ಎಡ್ಡೆಸಿಕೆ ಬರೊಂದುಂಡು ತುಲೆ ಲಾಯ್ಕದು ಬೇಯೊಂದು ಬೈದಿಪ್ಪುತ್ತೆ ನೀರ್ಲ ಪೂರ ಬುಡ್ತುಂಡು ಎಡ್ಡೆಡು ಬೇಯ್ದಿಲ್ಲ ಇತ್ತೆ ಅನ್ನಕ್ಕೆ ಕಾಯಿ ಮುಂಚಿ ಪಾಡೊಂದುಲ್ಲೆ ಬೊಕ್ಕ ಒಂಜಿ ಟೊಮೆಟೊ ಒಂದು ಪಾಡ್ದೆ ಬಕ್ಕಲ ಅವರ ಮಿಕ್ಸ್ ಮಲ್ಪುಗೊಂತೆ
ಕಾಯಿ ಮುಂಚಿ ಟೊಮೆಟೊ ಬಾಡ್ರದಕ್ಕ ಒಂಚೂರು ಬಾಯಿ ಮುಚ್ಚಿದೀಪೆ ಒಂದು ತುಲೆ ಎಡ್ಡೆಡು ಬೇಯ್ತದ ಆತಂಡೆ ಚಿಕನ್ ಇತ್ತೆ ಅನ್ನೆಕ್ ಕಟ್ ಮಲ್ತಿತ್ತಿನ ಶಿಮ್ಲಾ ಮಿರ್ಚಿ ಪಾಡ್ವೆ ಶಿಮ್ಲಾ ಮಿರ್ಚಿಲ ಅಂಚನೆ ಜಾಸ್ತಿ ಬೇಯ್ತು ಪೋರೆ ಬಲ್ಲಿ ಅದೋಟು ಬಾಡೋಡು ಅತ್ತೆ ಇತ್ತಂಡನೆ ನೆತ್ತ ಟೇಸ್ಟ್ ಎಡ್ಡೆ ಬರ್ಪಿನಿ ಮಸ್ತ್ ಬೇಯ್ಪದಿ ಒಡ್ಚಿ ಫಸ್ಟ್ ಪಾಡೊಡ್ಚಿ ಚಿಕನ್ ಸರಿ ಬೇಯ್ತದಾಯಿ ಬೊಕ್ಕ ಒಂಚೂರು ಪಾಡ್ದ್ ಬಾಡ್ರೆ ಎಂತ ಅದೋಟು ಬಾಡಂಡೆಯ ಉಂದು ಬೆಚ್ಚಗೆ ಬಾಡ್ಲಕ ಸ್ಲೋ ಗ್ಯಾಸ್ ದೀದ್ ಇತ್ತೆ ಒಂದೆನ್ ಬಾಡಾತಿಗೆ ತುನ್ನೆ ತೆನೆಕ್ ಒಂಚೂರು ಬಾಯಿ ಮುಚ್ಚಿದ್ ದೀಂಡ ಹೀಗೆ ಬಾಡುಂಡು ಬಾಯಿ ಮುಚ್ಚು ಎಣ್ಣೆಕ್ 2 ನಿಮಿಷದಲ್ಲೇ ಇದು ರೆಡಿ ಆದಿಪ್ಪುಂಡು ಇತ್ತೆ ಎಣ್ಣೆಕ್ ಕಟ್ ಮಲ್ತಿತ್ತಿನ ಸ್ಪ್ರಿಂಗ್ ಆನಿಯನ್ ಪಾಡ್ವೆ ಚಿಕನ್ ರೆಡಿ ಆತನ ನಿಗಲ್ ಎಂಚವರ ಟ್ರೈ ಮಲ್ತುದು ತೂಲೆ ಪ್ಲಾನ್ ಮಲ್ದಿನ ಚಿಕನ್ದ ರೆಸಿಪಿ ನಿಕಲೆ ಇಷ್ಟ ಆದಿಪ್ಪುಂದೆನ್ನುವೆ ಇಷ್ಟ ಆತನ ಒಂಜಿ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ ಶೇರ್ಲ ಮಲ್ಪಲೆ ಈರ್ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂಂದುಲ್ಲೆರ ಅಗ್ಲು ಸಬ್ಸ್ಕ್ರೈಬ್ ಓಕೆ ಬಾಯ್.